ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕಾಂಡೆ ಎನ್ನಲ ತನಿಷ್ನಲ ಒಂಜಿ ಪಟಂಗದ ವಿಡಿಯೋ ಬರ್ಡೇ ವ್ಲಾಗ್ ದೊಟ್ಟು ಒಟ್ಟಿಗೆ ಅಟ್ಯಾಚ್ ಮಂತದ್ದು ಪಾಡಿ ಐತೆ ಪಿರ ಬೈ ಆನಾಗ ಟ್ಯೂಸ್ಡೇ ಒಂಜಿ 4:45 ಪಿರ ಒಂಜಿ ಹೊಸ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ. ಬೊಕ್ಕದ ಅದೇ ಗೊತ್ತುಂಡೆ ಒಂದು ಏನ ಟಾಪ್ ತೊಚ್ಪಾವೆ ಅಂತಲೇ ಫಸ್ಟ್ ತೊಚ್ಪಾವೆ ನಾನು ಏನನ್ ತೂಪಾಜಿ ಇನ್ನು ಮಗೆಯಲ್ಲೇ ಬರೀಟು ಒಂದು ಟಾಪ್ ಉಂಡತೆ ತೂಯರತ ಉಂದೇನು ಯಾನು ವೆಯ್ಟ್ ಕುಲ್ಲದ್ ಬಿಟ್ಟೆ ಉಂದೇನು ಯಾನು ಅಂದು ಬರ್ಡೇಗೆ ಪಾಡ್ದಿದ್ದೆ. ಬರ್ಡೇಗೆ ಕ್ಲಿಯರ್ ಆತೋಜು ಓಕೆ ಬರ್ಡೇಗೆ ಯಾನು ಮೀದು ಬತ್ತೀನಿ ತರೆ ಹೊಚ್ಚು ಸರಿ ತರೆ ಹೊಚ್ಚು ಬಾಬಾ ತರೆ ಹೊಚ್ಚು ತರೆ ಹೊಚ್ಚು ಮೀದದ್ದು ದಾದ ಬನ್ನೊಂದಿತ್ತೆ ಅವು ಏನ ಬರ್ಡೇ ಪಾರ್ಟಿ ಓಕೆ ಬರ್ಡೇಗೆ ಪೋನಾಗ ಯಾನು ಹೋಟೆಲಿಗೆ ಗುಂದುವೆ ಟಾಪ್ ಪಾಡ್ದಿತ್ತೀನಿ ನೀ ಕಲೆಗೆ ತೊಚ್ಪಾದಿತ್ತು ಜೊತೆ ಯಾನು ಅಂಚೆತ್ತೆ ತೊಚ್ಪೌಂದುಲೆ ಆನ್ ಹೆಂಗ್ ನೆನಪೇಜಿ ಆನ್ ಕಾಲಿ ತಿನ್ಯ ಬೊಕ್ಕ ಫುಲ್ ನೀಟಾಗಿ ತೊಚ್ಪೌನ ಚಿನ್ನ ಪೂರ ತೊಚ್ಪಾದ ಅಡಿಗೆ ವ್ಲಾಗ್ ಎಂಡಾಂಡು ಪಿದರ್ಡ್ನಾಗಲ್ಲ ಹೆಂಗೆ ವಿಡಿಯೋ ಮಲ್ಪರೆ ಆಯ್ಜಿ ಬಿಸಿ ಇತ್ತ ಪಂಡ ರಪ್ಪ ಒರಾನೆ ಬತ್ತಿದ್ರು ರಪ್ಪ ಪಿದರ್ಡ್ರೆ ಪಂಡೇರಿ ಪಿದರ್ದು ಬೊಕ್ಕ ಐಸ್ ಕ್ರೀಮ್ ಪೂರ ಕೊರ್ದು ಮಾತಿರೆಗ್ಲ ಪೋನಾಗ ಲೇಟ್ ಆಂಡ್ ಅಂಚ ಬಿಡಿಟ್ಟು ಉಂತು ಬಾಲೆ ಕವರ್ ಮನ್ಪೊಚ್ಚಿ ಇಮ್ಮೆ ಮೀದ್ ಬತ್ತೀನಿ ಬೇಗ ಅರ್ಜೆಂಟ್ ಬೇಗ ಮೀದ್ ಬೈದೆ ಜಾಯಿನ್ ಒಟ್ಟು ಒಂದು 4 ಗಂಟೆಗೆ ದಾದ ಬೈದಿನಿ ಗೊಬ್ಬುದು ಫ್ಯಾನ್ ಪಾಡ್ವೆ ನಾವು ಸರಿ ಗೊಬ್ಬುದೆ 2 ಗಂಟೆಗೆ ಪೋತಿ 2 ಗಂಟೆ ಒಂಜಿ ಗಂಟೆ ಒಂಚಿಯ ಏರ್ ನೋಟ್ ಗೊಬ್ಬಿನಿ ಗೊತ್ತುಂಡೆ ಆಯ್ನ ಬೆಸ್ಟ್ ಉಳ್ಳೆ ವಂಶಿ ನಿಕುಲ್ ತೂತ ಏಪಲ ಕೆಲವೊಂಜಿ ವಿಡಿಯೋಸ್ ಆಯ್ನೊಟ್ಟು ಉಪ್ಪೈತೆ ಲಾಸ್ಟ್ ಎನ್ನ ಬರ್ಡೇದ ವಿಡಿಯೋಡು ಲಾಸ್ಟ್ ವಿಡಿಯೋಡು ತನಿಷ್ಲ ಎಲ್ಲ ಒಟ್ಟಿಗೆ ಕುಲ್ದಿತ್ತೇರು ಹೋಟೆಲ್ಡು ಶೇಕ್ ಮನ್ಪೋಚಿ ಲೈಟ್ ಪಂದಾಂಡ ಯಾನ್ ಗೋಸ್ಟ್ ತಲೆಕ ತೋಜು ಏನ್ ಫ್ಯಾನ್ ಪಾಡ್ವೆ ಪ್ಲೀಸ್ ಶೇಕ್ ಕೊಡಣ್ಣ ಪಿರ ಆಫ್ ಮಲ್ಪೆ ಅಂಚ ದಾದ ಪನೊಂದಿತ್ತೆ ಈ ದಾಯಪ ಹತ್ತಿರುವ ನಾಡುಟ್ಟು ಹೆಂಗ್ ಮಾರತ್ತು ಹೋಗ್ಬಿಡು ಆಯ್ನೊಟ್ಟು ಗೊಬ್ಬರೇ ಪೋದಿತ್ತೆ ಬೇಗ ಹೊರಾನೆ ಸಡನ್ಲಿ ಬತ್ತೆ ಹಿಂಗ್ ದಾದನಾ ಡೌಟ್ ದಾದನಾ ಕಿತಾಪತಿ ಆದ ಬೊಕ್ಕ ಬತ್ತೀನಿ ಅಂದ್ ಬೊಕ್ಕ ಕಂಪ್ಲೇಂಟ್ ಪೂರ ಪನೋಚ ಆಯ್ನ ಕಂಪ್ಲೇಂಟ್ ಅನ್ಕೆ ಏನು ನಲ ಇಜ್ಜಿ ಜೋಕುಲ್ ಒಟ್ಟಿಗೆ ಒಟ್ಟಾಪಿರಾಕುಲು ಜೋಕುಲ್ನ ಫೈಟಿಂಗ್ ನೇಪಲ್ಲ ಸೀರಿಯಸ್ ಆದಿತ್ತು ನರನೇ ಬಲ್ಲಿ ಒಂಜಿ ಪನೊಂದಿತ್ತೇರೇರ ಜೋಕುಲ್ ಲಡಾಯಿ ಮಲ್ತಿನ್ಗೆ ಲೈಟ್ ಜೋಕುಲ್ ಲಡಾಯಿ ಮಲ್ತಿನ್ಗೆ ಪೇರೆಂಟ್ಸ್ ಆಕಲ್ನ ಪೊಪ್ಪ ಅಮ್ಮ ಫುಲ್ ಫೈಟಿಂಗ್ಗೆ 2 ನಿಮಿಷ ಬುಡ್ದಿತ್ತುಂಡ ಜೋಕುಲ್ ಒಟ್ಟಿಗೆ ಒಲ್ಲೇರ್ಗೆ ಜೋಕುಲ್ನ ಲಡಾಯಿನ ಸೀರಿಯಸ್ ಒಂದು ಪೊಪ್ಪ ಅಮ್ಮ ಫೈಟಿಂಗ್ ಮಲ್ತೊಂದಿತ್ತೇರ್ಗೆ ಅಂಚಾಯ್ ಶಾಲೆದಲ್ಲ ದಾಲ ಕಂಪ್ಲೇಂಟ್ ಪಂಡಲೆ ನಾತು ಮಸ್ತ್ ಸೀರಿಯಸ್ ಅಂಡ ಕೆಬಿಗ್ ಪಾಡ್ವೆ ಸಿಲ್ಲಿ ಆದಿತ್ತನೆ ನನಗೆ ಅರ್ಥ ಮಲ್ತಿತ್ತು ಮಸ್ತ್ ಸೀರಿಯಸ್ ಅಂಡಲ ಟೀಚರ್ ಪನ್ ಪ್ಯಾರ್ ಪನ್ ಕುಜಿರ್ ಒರ ಎಲ್ಲೆ ಇತ್ತೆ 4th ಸ್ಟ್ಯಾಂಡರ್ಡ್ ಒಂಜಿ ಮಲ್ಲ ಕಂಪ್ಲೇಂಟ್ ಇತ್ತುಂಡು ಎನ್ನ 4th ಸ್ಟ್ಯಾಂಡರ್ಡ್ ಮುಗಿದು 4th ಸ್ಟ್ಯಾಂಡರ್ಡ್ ಮುಗಿದು ನಾವು ಸಿಲ್ಲಿ ಅದು ನಾ ಸಿಲ್ಲಿ ಪೂರ ಹೆಂಗ್ ಮಲ್ಪರೇಜ್ ಸಿಲ್ಲಿ ಬುಡ್ದು ನಾಡಿ ಬೊಕ್ಕ ಎಲ್ಲೆಲ್ಲ ವಿಷಯ ಮಲ್ಲ ಮಲ್ಪರೆ ಬಲ್ಲಿ ಎಲ್ಲ ವಿಷಯನೇ ಬೊಕ್ಕ ಅಂಚ ಒಂದು ಬರ್ಡೇ ಪಾಡ್ದಿದ್ದೆ ಉಂತು ಹೆಂಗ್ ಮಾರತ್ತು ಪೋಪುಂಡು ಒಂದು ಟಾಪ್ ಪಾಡ್ದಿದ್ದೆ ಆಕ್ಚುಲಿ ಎನ್ನ ಬರ್ಡೇಗೆ ನಾನೊಂಜಿ ಕುರ್ತಾ ದೀದಿತ್ತೆ ಅವೇನು ನಾನು ಪಂಡೆತ್ತೆ ಹಂಪನ್ ಕಟ್ಟೆಗೆ ಶಾಪಿಂಗ್ ಗಂದು ಪೋಯಿ ಅವು ಕುರ್ತೆ ನಾನು ಆಲ್ಟ್ರೇಷನ್ ಕೊಡ್ತೆ ಅವು ಆಲ್ಟ್ರೇಷನ್ ಡೇ ಉಂಡು ಆಲ್ಟರ್ ಆತಿನೇ ವಂಚನೆ ಉಂಡು ನಾನು ಏಪಲ್ ಇಲ್ಲದಲ್ಲಿ ಪೂರ್ತಿ ಕೊರ್ಪೆ ಪಂಡೆತ್ತೆ ಆರೇ ಬತ್ತು ಕಲೆಕ್ಟ್ ಮಲ್ತಿದ್ದು ಪೊಲ್ಲುದ್ ಪೂರ ಕಂತು ಪಿರ ಕೊರ್ಪೇರು ಆರು ಊರು ಡಿಜೇರಂದು ಏನದು ಅವ್ಲು ಕೋರಿಯೆ ಅವಲೇ ಉಂಡು ಆರು ಮುಟ್ಟುದಿನ ಇಜ್ಜಿ ಒಂಜು ತಿಂಗಳು ಜಾಸ್ತಿ ಹಣ ಅಂದು ನನ್ನಲ್ಲ ಅವಲೇ ಉಂಡು ಬಟ್ ಅಂಚ ಅಂದು ಪೋದು ಪಿರ ಕಂತದು ಹೆಂಗ್ ಬೊರ್ಚಿ ಪೊಲ್ಲೊಚ್ಚಿ ಅನ್ಕೊನ ಪೆನ್ ಪನ್ನ ರೆಡ್ ಆಪುಚಿ ಅಂಚ ಓಕೆ ಟೇಕ್ ಯು ಟೈಮ್ ಅನ್ಪಂತೆ ಯಾರು ಮದ್ಮೆದ ಫಂಕ್ಷನ್ ಉಂಡಿಗೆ ಮಸ್ತ್ ಬಿಸಿ ಉಳ್ಳೇರ್ಗೆ ಪೂರ ಅಂಚ ಓಕೆ ನೋ ಪ್ರಾಬ್ಲಮ್ ಟಾಪ್ ಪಾಡರೆ ಏಪ ಭಾಗ್ಯ ತಿಕ್ಕೊಂಡು ಅಪ್ಪಗ ಬತ್ತಿ ಮುಕ್ಕ ಪಾಡ್ವೆ ಅಂಚ ಉಂಟು ಯಾನ್ ಫುಲ್ ಪಾತೆರ್ವೆ ಅಂಚ ಉಂಟು ಅಂಚ ತನಿಷ್ ಐ ಹೇಟ್ ಯು ಅಂಚ ದಾದೆ ಒಂದೊಂಜಿ ಟಾಪ್ ಉಂಡತೆ ಎಂಕ್ ಬೊಕ್ಕ ದಾದನಾ ಡೌಟ್ ಆಂಡ್ ಒಂದೊಂಜಿ ಟಾಪ್ ದೀದ ಹೊಸಾದ್ ಪಾಡನೆ ಉಂತ್ಯ ತಾನೇಶ್ ಹೆಂಗ್ ಗರ್ವ ಬರ್ಪುಂಡು ಒಂದೊಂಜಿ ಟಾಪ್ನ ದೀದುಪ್ಪುಗ ಸೈಡ್ ಬರ್ಡೇ ದಾನಿ ಒಂಜಿ ಹೊಸತ್ ಪಾಡೋಡತ ಅಂದು ಡೌಟ್ ಉಡ್ದೆತ್ತು ದೀದಿತ್ತೆ ಫೈನಲಿ ಅನ್ ಡೌಟ್ ಅಂಚನೆ ಆಂಡ್ ಒಂದೊಂಜಿ ದೆದ್ದಿನೆಕ್ಕೆ ಎನ್ನ ಬರ್ಡೇಗು ಇಮೇನ್ ಕೆಪ್ಪತ್ತೆ ಬರ್ಡೇಗು ಹೊಸತ್ ಪಾಡು ಲೆಕ್ಕ ಆಂಡ್ ಈಜಿನ ಪರ ಟಾಪೇ ಪಾಡ್ದೋಡು ಎನ್ ಕುರ್ತಾ ಪಾಡ್ದಿತ್ತಿನ ಪಿದಾಡ್ನಾಗ ಇಂಟ್ರೆಸ್ಟ್ ತೋಚ್ಪಾದು ಅಲ್ಲಿ ಕುರ್ತಾ ಅಂದು ಒಂದು ಖಾಲಿ ಒಂದು ಟಾಪ್ ಅತ್ತ ಅದಕ್ಕೋಸ್ಕರ ಆತ ಇಂಟ್ರೆಸ್ಟೆಡ್ ಯಾನು ತೋಚ್ಪಾಯ್ಜಿ ಐ ವಿಲ್ ಕಿಲ್ ಯು ಮ್ಯಾನ್ ಪನೊಂದಿಲ್ಲ ಗರ್ವ ತನೀಶ್ ಹೊರ ಪಾತೆರ್ನೆ ಕಷ್ಟ ಯಾನ್ ಹಾಕುವೆ ನಿಕ್ ಆಗಿಲ್ಲ
ಅಂಚ ಕತೆ ಬೊಕ್ಕ ಇತ್ತೆ ನಾನು ಆ್ಯಕ್ಚುಲಿ ದೂರ ಪಿದಾಡ್ದಿನಿ ಗೊತ್ತುಂಡೆ ಪಾರ್ಲರ್ಗೆ ಒಂದು ಪಿದಾಡ್ದಿನಿ ಯಾನ್ ಬರ್ಕುಜಿ ಈ ಬರೋಚಿ ಏಪಲ ಬರ್ಪೆ ಇನಿ ಪೊಕ್ಕಡೆ ನಿಕಲ್ನ ಎದುರು ಕ್ಯಾಮರಾ ಓಕೆ ವೇಟ್ ಕಲ್ಕೋಚಿ ಟಿವಿ ತಗೊಂಡ್ಕೊಲ್ಲು ಕಲ್ಕೋಚಿ ಏನಕ್ಕೆ ಬಿಕ್ ಹಾಕೊಂಡು ಸ್ವರ ಹೆಂಗ್ ಗರ್ವ ಬರ್ಪು ಹೆಂಗ್ ಕೇರಳ ಜೋರ್ ಪಾತೆರಂಡ ಗರ್ವ ಬರ್ಪು ಸಮಾಧಾನ ಮೆಲಾನೆ ಪಾತೆರಡು ಅವು ಜೋರ್ ಜೋರ್ ಪಾತೆರಣ ನಾ ಕೆಬಿಕ್ ಇರಿಟೇಷನ್ ಹಾಕೊಂಡು ಹಾಕಿಲಕ್ಕ ಹಾಕೊಂಡು ಪಟ್ಟ ದೀಕ ಅಂದ ಹಾಕೊಂಡು ಹಿಂಗ್ ಯಾನ್ ದೀಪೇನೆ ಐತೆ ಕ್ಯಾಮರಾ ಉಂಡನ್ ದೀತಿದ್ ಯಾನ್ ಹಾಕದೆ ಬಿಡ್ಪೆ ಇರಿಟೇಷನ್ ಆಂಡ ಚಟ್ಟ ಬೂರು ನೊಂಜಿ ಅಡೆಗೆ ಕೆಪ್ಪೆ ಇಡು ಐನ್ ಮಾರ್ಕ್ ಅವು ಡಾಡನ ಯಾನ್ ಅಂಚ ಹಾಕು ಬೇರೆ ಕೊಂಚ ಚಟ್ಟ ಹಾಕುವೆ ಯಾನ್ ನೂದು ಹಾಕೊಂಡಲ್ಲ ಒಂಜಿ ಮಾರ್ಕಲ ಪೂರ್ತು ಜಾಗ ಇಟ್ ವಿಲ್ ಬಿ ಸೋ ಸಿಂಪಲ್ ಮತ್ತೆ ಸ್ಕೇಲ್ ಹಾಕಣ 10 ಮಾರ್ಕ್ ಆ ಸ್ಕೇಲ್ ನಾಯ್ ಕಾಟದ ಆಡಿಟ್ಟು ಸೋಫಾದ ಆಡಿಟ್ಟು ಟಿವಿ ಸ್ಟ್ಯಾಂಡ್ ಆಡಿಟ್ಟು ಡ್ರಾಯರ್ ಇಡು ಬೊಕ್ಕ ಕಿಚನ್ ಇಡು ಪೂರ ಓಲೋಲ ದೀಪೆ ಪೂರ ತಿಕ್ಕೊಣೆ ಕಿಚನ್ ಸ್ಕೇಲ್ ಉಂತ್ಯಾ ಸ್ಕೇಲ್ಗ್ ಕೆಲಸ ಏಪ ಗೊತ್ತುಂಡೆ ಓದಿನಾಗ ಮಾತ್ರ ಈ ಇತ್ತೆ ಇಂಚ ಪೂರ ಒಪ್ಪುನಾಗೇನ ಹಾಕುವೆನಾ ಹಾಕುದಾರು ಮುಲ್ಪ ಬತ್ತುದು ಹೌದಾದನ ಒಂಜಿ ಮಿಸ್ಟೇಕ್ ಆದಿತ್ತು ನಾ ಅಪ್ಪಗ ಯಾನ್ ಹಾಕದೆ ಅದೇ ಮಿಸ್ಟೇಕ್ ಆಂಡ ದಾದಿಕ್ ನೆನಪ್ ಮಲ್ಪು ಯಾನ್ ಒಂಜಿ ಸಿಂಪಲ್ ಆದ್ 2 ನಿಮಿಷ ಪಾತಿರ್ದು ಏನ ಅಪ್ಡೇಟ್ ಕೊರ್ಕಾನ್ ವಿಡಿಯೋ ಆನ್ ಮಲ್ತೀನಿ ಇಂಬೆ ಉಂಡತೆ ಇಂಬೆ ಬತ್ತುಂಡ ಹಾರಿಕತೆ ಮುಗ್ಗೆರೆನೆ ಇಲ್ಲೇನ ಇಂಬೆ ಯಾರು ಎಕ್ಕಾಡು ಒಂಜಿ ವಿಡಿಯೋ ಉಂಡೆ ಅತ್ತಾರೆ ಎಕ್ಕಾಡು ಓನಿ ಪನಚಿ ಓಕೆ ಪನಚವು ಅಂದ ಪನಚಿ ಐ ವಿಲ್ ಕಿಲ್ ಯು ಮ್ಯಾನ್ ಯಾನ್ ಪಿರಪನ್ ಪರ ಆಪುಜೆ ನಾಲೆಜ್ ಓಕೆ ಯಾನೆ ಪನ್ ಯಾನೆ ಕೊಡರೋ ಅವರ ಪಾತೆರಿಯಾವೆ ಪಾತೆರ್ದು ದಾದ ಅಂಡ ಇಟ್ಟು ಐಟಿ ಮಿಸ್ಟೇಕ್ ಆತಿದಿ ಅವು ಯಾನ್ ಮೀ ದಾಂಡ ಅಪ್ಪ ಅಮ್ಮ ಅಂಚ ಪಂಡ ಕಲ್ಕಿಯೆ ಇನಿ ಕಾಂಡೆಲ್ಲ ಆಯ್ತೆ ಏನ್ ವಾಯ್ಸ್ ಓವರ್ ಕೊರ್ನಾಗ ಏನ್ ಆ ವಿಡಿಯೋ ಇಡ್ತೂಲೆ ಅದೊಂದು ಸೌಂಡ್ ಬರ್ಪುನು ಅವು ಇಂಬೆ ಏನ್ ವಾಯ್ಸ್ ಓವರ್ ಕೊರ್ನಾಗ ಬಾಕಿಲ್ ಓಪನ್ ಮಲ್ತೊಂಡ್ ಬರ್ತೀನಿ ಸರಿ ಪೋದು ನೇರಿಯೇ ಏನ್ ಕಟ್ ಮಲ್ತಿಜಿ ದಾಯ್ಪಂಡ ಎಂಕ್ ಇಷ್ಟ ಇಜ್ಜ ಒರಾನೆ ನ್ಯಾಚುರಲ್ ಅದು ಪಾತೆರ್ನಾಗ ಪಾತೆರ್ ಪೋಡು ಗಡಿ ಗಡಿ ಕಟ್ ಮಲ್ತಂಡ ಇಷ್ಟ ಆಪುಜಿ ಇಮೇನ ಬೊಬ್ಬೆ ಬೊಕ್ಕ ದಡ ಬಡ ಶಬ್ದ ಮಲ್ಪುನು ಟವಲ್ ಕೊರ್ಲೇನ್ ಕಲ್ಕುನೋ ಪೂರ ಇತ್ತು ಐಕೆ ಒಂಜಿ 10-20 ಸೆಕೆಂಡ್ಸ್ ಹಿಡಿದು ಹೆಚ್ಚ ಫ್ಯಾನ್ ಜೊತೆ ಕುಲ್ಲರ್ ಆಪುಜಿ ಅಂಚೆ ಯಾನಿತ್ತೆ ಪಾರ್ಲರ್ ಪಿದರ್ದೆ ದಾಯ್ಪಂಡ ಐಬ್ರೋಸ್ ಮಲ್ಪಾರೆಲ್ಲ ಪಾರ್ಲರ್ ಪಿದರ್ದೆ ಏನ್ ಪಂಡೆ ದಾಯಗನ್ ಪಂಜಿ ಪಿರೈತೆ ಇಮೇನ ಪಾತೆರಡೆ ಮರತುಕೊಂಡು ಐಬ್ರೋಸ್ ಮಲ್ಪಾರೆ ಬೊಕ ವ್ಯಾಕ್ಸಿಂಗ್ ಮಲ್ಪಾರೆ ಮಸ್ತ್ ಆಕ್ಚುಲಿ ಮಸ್ತ್ ಬೈದಡ್ ಫ್ಯಾನ್ ಉಂಡು ಬೊಕ ಇಲ್ಲ ಪಾತೆರಡ ಯಾನ್ ಪಾತೆರನ ಅರೆಗ್ ಐಬ್ರೋಸ್ ಮಸ್ತ್ ಬೈದಿನ್ ಪಂಡ ಕಾಡ್ದಲೆಕ ಬೈದಿನ್ ನಾನ್ಸೆನ್ಸ್ ಎಂಕು ಕುಜೇನ್ಲೆ ಐಬ್ರೋಸ್ ಉಂಡತೆ ಮಸ್ತ್ ದಿನ ಆಂಡ್ ಅಂಚ ಮಸ್ತ್ ಬೈದು ನೈಕ್ ಮಲ್ಪ ಯಾನ್ ಮಲ್ಪ ಒಂದ್ ಇತ್ತುಜಿ ಬಟ್ ದಾಯ ಮಲ್ಪ ಒಂದುಲ್ಲೆ ಪಂಡ ಒಂಜಿ ಫಂಕ್ಷನ್ ರೆಡಿ ಆವಂದುಲ್ಲ ಓ ಫಂಕ್ಷನ್ ಅಂದ್ ನಿಕಲೆಗ್ ಗೊತ್ತಾಪುಂಡು ಪನುಚುಮಿನಿ ಓ ಫಂಕ್ಷನ್ ಅಂದ್ ನಿಕಲೆಗ್ ಗೊತ್ತಾಪುಂಡು ಬೊಚ್ಚಿ ಬಾಲೆ ಹ್ಯಾಪಿ ಬರ್ತ್ಡೇ ಓ ಫಂಕ್ಷನ್ ನಿಕಲೆಗ್ ಗೊತ್ತಾಪುಂಡು ಯಾನ್ ವಿಡಿಯೋ ಶೇರ್ ಮಲ್ಪೈತೆ ಆಪಗ ನಿಕುಲ್ ತೂಪರು ಸೊ ಐಗೋಸ್ಕರ ನನ್ನಲ್ಲ ದಿನ ಉಂಡು ಆಂಡಲ ಬೇಗನೆ ಮಲ್ಪಾದ್ ಬಿಟ್ಪೆ ಬೊಕ್ಕ ಬೊಕ್ಕ ಪಾರ್ಲರ್ ದಾರ್ ಬಿಸಿ ಆಯರಡ ಐಗೋಸ್ಕರ ಓಕೆ ಐ ಕಾಂಟ್ ಸ್ಪೇರ್ ದಿಸ್ ಬಾಯ್ ಐ ವಿಲ್ ಎಂಡ್ ದಿಸ್ ವಿಡಿಯೋ ಯಾನೊಂದಿ ಪಂಪ ಲೈಕ್ ಸಬ್ಸ್ಕ್ರೈಬ್ ಮಂತಿಜಿಂದೋ ಶಟ್ ಅಪ್ ಇತ್ತೆ ಇಂಬೆ ಉಳ್ಳತೆ ಇಂಬೆ ಕಾಲಿ ಟವಲ್ ಹಿಡ್ಕೊಳ್ದೀನಿ ಜಾಗ ಖಾಲಿ ಮಾಡಿ ಜಾಸ್ತಿ ಪಾತೆರನ್ನು ಟವಲ್ ಟುಡೇ ಎಂಕಲ್ಲ ಹರಿಕತೆ ಮುಗ್ಯರೆಜಿ ಮಸ್ತ್ ಪುರ ತಾಂಡ್ ಪಾತೆರ್ದು ಯಾನ್ ವ್ಲಾಗ್ ಮಲ್ಪುಗ ಪೋಯ್ನ ಪೂರ ತೊಚ್ಪಾಗ ಅಂದೇನೇನು ಬಟ್ ಪಾತೆರ್ದೆ ಮಸ್ತ್ ಪುರ ತಾಂಡ್ ನಾನು ಆತೇನಿತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತ ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಪಿರೋರ ಬಾಯ್ ಸಿ ಯು ಬಾಯ್ ಬಾಯ್ ಟಾಟಾ ಟೇಕ್ ಕೇರ್ ಮಾತೆ